ಹಾಯ್ ಫ್ರೆಂಡ್ಸ್, ಮಾತಾ ಎಂಚಲ್ಲರು ಯಾನಿ ಚಿಕನ್ದು ಒಂಜಿ ರೆಸಿಪಿ ಪಸಂಬೈದೆ. ಚಿಕನ್ ಗ್ರೇವಿ ಪಂದು ಒಂದು ಮಲ್ಪರೆ ತಾತ ಬೋಡು ಒಂದು ತೊಗೊಂಬರ್ಕ 2.5 kg ಚಿಕನ್, 25 ಮುಂಚಿ, 1/4 ಮಂಜೋಲು, 4 ಟೀ ಸ್ಪೂನು ಕೊತ್ತಂಬರಿ, 1 ಟೀ ಸ್ಪೂನ್ ಜೀರಿಗೆ, 4 ಬೇರು ಸೊಪ್ಪು ಜಿನ್ನ 5 ಬೇರು ಸೊಪ್ಪು, 1 ಲಿಂಬು, 1 ಬೆಳ್ಳುಳ್ಳಿ, 7 ನೀರುಳ್ಳಿ, ಪಲಾವ್ ಎಲೆ, ಚಕ್ಕೆ 4, 3 ಲವಂಗ, ಎಡ್ಡೆ ಮುಂಚಿ 2 ಟೀ ಸ್ಪೂನು, ಬೊಕ್ಕ ಏಲಕ್ಕಿ, ಬೊಕ್ಕ ಮೂಲು ಪುದೀನ ಉಂಡು. ಪುದೀನ ಒಂತೆ ಯಾವು ಒಂದು ಆಪ್ಷನಲ್, ಪಾಡ್ನಂಡ ಪಾಡೋಲಿ ಪಾಡ್ನ ಅಂತ ಎಡ್ಡೆ ಫ್ಲೇವರ್ ಬರ್ಪುಂಡು ಆಯ್ತಾ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಉಂದೆಟ್ಟು ನಮ್ಮ ಲಾಸ್ಟಿಗ್ಲ ಪಾಡೋಲಿ ಈಜಿನ ನಮ್ಮ ನೀರುಳ್ಳಿ ಕೈಪಾತೆ ನೀರುಳ್ಳಿ ಫ್ರೈ ಮಲ್ಪನಾಕ ಅದಗಲ ಒಂಚೂರು ಪಾಂಡ ಎಡ್ಡೆ ಹಾಪುಂಡು. ಇತ್ತೆ ಮುಂಚಿ, ಬೆಳ್ಳುಳ್ಳಿ, ಬೇರು ಸೊಪ್ಪು, ಜೀರಿಗೆ, ಕೊತ್ತಂಬರಿ, ಬೊಕ್ಕ ಪಲಾವ್ ಎಲೆ, ಚಕ್ಕೆ, ಲವಂಗ, ಎಡ್ಡೆ ಮುಂಚಿ ಒಂದೇನು ಪೂರ ಒಂಚೂರು ಎಣ್ಣೆ ಪಾಡ್ದು ಚೂರು ಲೈಟ್ ಅದು ಫ್ರೈ ಮಾಡ್ತದೆ. ಒಂದೇನು ಪೊಡಿ ಮಾಡ್ತದೆ ಚೂರು ಕೊಂತ ಎಣ್ಣೆ ಮಾಯ್ತಂದಲ್ಲ ಒಂತೆ ಯಾವ ಎಣ್ಣೆ ನಾನೇ ಒಂದಕ್ಕೆ ಕಟ್ ಪಂಡೈತೆ ಅವೇನು ಪೂರ ಪಾಡೋದಿಲ್ಲ. ಬೇರು ಸೊಪ್ಪು, ಒಂತೆ ಫ್ರೈ ಮಾಡ್ಕೊಡು ನಾನು ದೇಪಣ್ಣ ನಮ್ಮ ಒಟ್ಟು ಬಾಂಡ ಒಂದು ಬೇರು ಸೊಪ್ಪು ಕರೆಂಟ್ ಹೋಗ್ಕೊಂಡು ನೀನು ಬೇಯ್ತೇನೆ. ಫಸ್ಟ್ ಒಂಚೂರು ಫ್ರೈ ಮಾಡ್ತೀನಿ ಅಕ್ಕ. ಮತ್ತೆ ಒಂದೇನು ಪಾಡ್ಗ ಮುಂಚೆ ನಮ್ಮ ಒಂಚೂರು ಒಂದು ಫ್ರೈ ಆಗ್ಬೇಕ ಪಾಡ್ರೆ ಅವೆ ಎತ್ತಿನ ಬಾಂಡ ಅವು ಕರೆಂಟು ಇದೆಲ್ಲ ಚೂರು ಫ್ರೈ ಆಂಡು ಒಂದಕ್ಕೆ ಮುಂಚೆ ಬಾಡೋಂಗಿಲ್ಲ. ಮುಂಚೆ ಬಾಡು ಸಮ ಮಾಡ್ಕೊಡು, ಸಮ ಫ್ರೈ ಮಾಡ್ಕೊಡು ಅಂತೇನೆ. ಇದು ಕರೆಕ್ಟ್ ಫ್ರೈ ಆದಂಗೆ ಇಂಚೆನೆ ನೋಡು. ಒಂದು ಚಪ್ಪ ಬೊಕ್ಕ ಮಿಕ್ಸಿಡು ನೀರು ಬಾಡಂದೆ ಕಡೆ ಒಂದು ಕಾಣೋಡು ಬಣ್ಣಲ್ಲಿ ಬೆಚ್ಚಾತುಂಡು ಚೂರು ಎಣ್ಣೆ ಬಾಡೋದಲ್ಲ. ಮನ ಒಂದಕ್ಕೆ 4 ನೀರುಳ್ಳಿ ಯಾಕಡೆ ಬಂತೈತೆ ಯಾವಂತೈತೆ ದೀವೊಂದಿಲ್ಲ ಒಂದು ಒಗರ್ನಿಗೆ ಬೊಕ್ಕ ಬೋಡು ಇನ್ನೆಂತ ಕರೆಕ್ಟ್ ಫ್ರೈ ಮಾಡೋದಾ. ಒಂದು ಫ್ರೈ ಏನು ಬೊಕ್ಕ ಒಂದೇನು ಕೂಡ ಕಡೆ ಎರಡು ಅವು ಮಸಾಲ ಒಂತ ಪಾಡ್ದು ಈರುಳ್ಳಿ ಫ್ರೈ ಆಂಡು ಒಂದಕ್ಕೆ ಕೊತ್ತಂಬರಿ ಸೊಪ್ಪೆಲ್ಲ ಪುದೀನ ಎಲ್ಲ ಪಾಡ್ಗ ಚೂರು ಮಿಕ್ಸ್ ಮಾಡ್ಬೇಕಾ. ಫ್ರೈ ಬತ್ತಂಡು ತೊಲೆ ಬಾಡು ಬತ್ತನೆ ಕೊತ್ತಂಬರಿ ಸೊಪ್ಪು ಇತ್ತು ಆಫ್ ಮಾಡ್ಬೇಕ. ಒಂದಿತ್ತು ಚಪ್ಪಾಯಿ ಬೊಕ್ಕ ಮಿಕ್ಸಿ ಜಾರಿ ಪಾಡ್ದು ಚೂರು ನೀರು ಪಾಡ್ದು ಬೊಕ್ಕ ನಮ್ಮ ಕಡೆ ನಮ್ಮನೆ ಮಲ್ದಿನ ಅಂಚಿನ ಮಸಾಲ ಉಂಡದೆ ಆಯ್ತು 4 ಚಮಚ ಪಾಡ್ದು ಕಡದಿಕ್ಕ ಇಂಕೆಲ್ಲ ಕಡೆ ಕಡೆದು ಕಂದಿನ ಮಸಾಲ ತೊಲೆ ರೆಡಿ ಆತುಂಡು. ಇಂಚನೆ ಕಲರ್ ತೊಲೆ ಕೆಂಪು ಇಂಚ ಬೈದುಂಡು ಎಡ್ಡ ಬೈದುಂಡು. ಒಂದೆಟ್ಟು ಒಂಜಿ 4 ಟೀ ಸ್ಪೂನ್ ಪಾಡ್ಗ ನಮ್ಮ ಅದಕ್ಕೆ ನಾನು ಒಂದಕ್ಕೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಏನಾರ ಗ್ರೈಂಡ್ ಮಾಡ್ತ ಕನಕ ಅಲ್ಲಿ ತಂದು ಗ್ರೈಂಡ್ ಆತನು ಕರೆಕ್ಟ್ ಇಂಚನೆ ಅವಡು ಕರೆಕ್ಟ್ ಬೈದಂತಲೆ ಎಡ್ಡ ಬೈದಂಡೆ. ನೆಕ್ಸ್ಟ್ ನಮ್ಮ ಕೋರಿಗೆ ಒಗರ್ನದಿಕ್ಕ ಎಂತ ಅವೇ ಬನಲಿಗೆ ಅಂತ ಎಣ್ಣೆ ಮಾಡೋದಿಲ್ಲ ತುಲೆ ಐತೆ ಅವು ಎಣ್ಣೆ ಅಂತ ಬೆಚ್ಚಾವಡು ಮತ್ತೆ ಒಂದಕ್ಕೆ ಬೆಳ್ಳುಳ್ಳಿ ಬಾಡೋದಿಲ್ಲ
ಪಕ್ಕ ಬೇರು ಸೊಪ್ಪು ಫ್ರೈ ಅಂತೆ ನಾನೊಂದಕ್ಕೆ ನೀರುಳ್ಳಿ ಪಾಡೋದಿಲ್ಲ. ಒಂದು ಫ್ರೈ ಮಾಡ್ತೀವ. ಇದು ಮಾತ್ರ ಕೆಮ್ಮು ಇತ್ತೊಂದು ಫ್ರೈ ಆತಂಡು ನಮ್ಮೊಂದಕ್ಕಿತ್ತ ಕೋರಿನ ಪಾಡೋನ್ಗ ಒಂದೆರಡು ಟೀ ಸ್ಪೂನ್ ಮೂಲಿ ಕಲ್ಲುಪ್ಪು ಪಾಡೋಂಗಿಲ್ಲ. ಅರ್ಧ ಟೀ ಸ್ಪೂನ್ ಮಂಜೋಳು, ಅರ್ಧ ಲಿಂಬು, ಬೊಕ್ಕ 5 ಚಮಚ ಕಟ್ ನಾವು ಪುಡಿ ಮಾಡ್ದತೆ ಆ ಮಸಾಲ. ಇದನ್ನು ಫುಲ್ ಮಿಕ್ಸ್ ಮಾಡ್ಬೋದು. ಮಸಾಲ ಫುಲ್ ಪತ್ತಿಡೋದು ಈಗ. ಮತ್ತು ಒಂದಕ್ಕೆ ಅರ್ಧ ಗ್ಲಾಸ್ ನೀರು ಪಾಡೋಂಗಲ್ಲ. ನೀರು ಹೆಚ್ಚ ಪಾಡ್ರೆ ಬೋಡ್ಚಿ ಕೋರಿ ನೀರು ಬಿಡ್ಕೊಂಡು ಮತ್ತು ಒಂದಕ್ಕೆ ಬಾಯಿ ಮುಚ್ಚಿಕ ಒಂದು ಕಮ್ಮಿಡ್ಲ 20 ನಿಮಿಷ ಬೇಯೋಡು. 20 ನಿಮಿಷ ಆತಂಡು ಅರ್ಧ ಬೇಯ್ದುಂಡು ನಾನು ಒಂದಕ್ಕೆ ನಮ್ಮ ಈ ಕಡೆ ಕಡೆದೀತೀನಿ ಅಂಚನೆ ಮಸಾಲ ಪಾಡೋದಲ್ಲ ಕಡಿಮೆ ಮಸಾಲ. ಇನ್ನೇನಾರ ಫುಲ್ ಮಿಕ್ಸ್ ಮಾಡಿಕೊಡು. ಮತ್ತು ಪಾಡ್ದಾಣತೆ ನಾನು ಒಂಜಿ ಕುದಿ ಬರೋಡು ಕಮ್ಮಿಡ್ಲ ಒಂಜಿ 10 ನಿಮಿಷ ಅಂಡಲ್ಲ ಇಂಚೆನ ದೀಕ ಅವೈತೆ ಮಸಾಲ ಪಾಡ್ದಿನತೆ ಅವಲೈತೆ ಫ್ರೈ ಆವಡಂತೆ. ಮತ್ತು ಬಾಯಿ ಮುಚ್ಚೋದಿಲ್ಲ ಒಂದು 10 ನಿಮಿಷ ಆಡು. ಮತ್ತು ನಮ್ಮ ಮಲ್ದಿನ ಚಿಕನ್ ಗ್ರೇವಿ ರೆಡಿ ಆತಂಡ್ರಿ. ಪುದೀನ ಸೊಪ್ಪುಲ ಕೊತ್ತಂಬರಿ ಸೊಪ್ಪುದ ಎಡ್ಡೆಕ ಸ್ಮೆಲ್ ಮಿತ್ತು ಬರೋದುಂಡು ತುಲ ಇಂಚೆನೆ ಆವಡು ಎಡ್ಡ ಬೈದನ್ ಮಾತ್ರ. ಮತ್ತು ಗ್ಯಾಸ್ ಆಫ್ ಮಾಡ್ಕೊಂಡಲ್ಲ ಬೇಕು ಅಂತ ಕೊತ್ತಂಬರಿ ಸೊಪ್ಪು ಬಾಡ್ದು ಬಾಯಿ ಮುಚ್ಚಿದ ಬಳಿಕ ಯಾ ಮಲ್ದಿನ ರೆಸಿಪಿ ಇಷ್ಟ ಆಯ್ತು. ಲೈಕ್ ಮಾಡಿ ಪ್ಲೇ, ಶೇರ್ ಮಾಡಿ ಪ್ಲೇ, ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ. ಥ್ಯಾಂಕ್ ಯು.